ಟೈಮ್ ಪಾಸ್ ಮಲ್ಪೆರೆ ಒಂಜಿ ಎಡ್ಡೆ ಸಿನಿಮಾ ನಾಡೋಂದುಲ್ಲೆರ ಅಂಚಾಂಡ ಅಮೆಜಾನ್ ಪ್ರೈಮ್ಡ್ ಉಪ್ಪುನ ವಿಷ್ಣು ವಿನ್ಯಾಸಂ ಸಿನಿಮಾನ್ ಮಿಸ್ ಮಲ್ಪಡೆ. ಈ ಸಿನಿಮಾದ ನಾಯಕ ವಿಷ್ಣು ಒಂಜಿ ಕಾಲೇಜ್ ಲೆಕ್ಚರರ್ ಅಂಡ ಇಂಬಿಗ್ ಜ್ಯೋತಿಷ್ಯ ಪಂಡ ಭಯಂಕರ ನಂಬಿಕೆ. ಕಾಂಡೆ ಲೆಕ್ಕಿನೆಡ್ದ ರಾತ್ರೆ ಜೆಪ್ಪುನೆ ಮುಟ್ಟ ಪ್ರತಿ ಒಂಜೆಕ್ಲ ಜ್ಯೋತಿಷ್ಯ ಕೈಂಡದೆ ಮುಂದುವರಿಪುನಾಯೆ. ಇಂಚಿತ್ತ ವಿಷ್ಣುನ ಲೈಫ್ಗ್ ತನ್ನ ಸೀನಿಯರ್ ಮನೀಷಾ ಎಂಟ್ರಿ ಕೊರ್ನಾಗ ಅಸಲಿ ಕತೆ ಸುರು ಆಪುಂಡು. ವಿಷ್ಣು ಮನೀಷಾನ್ ಮೋಕೆ ಮಲ್ಪೆರೆ ಸುರು ಮಲ್ಪುವೆ ಅಂಡ ಜ್ಯೋತಿಷ್ಯದ ಪ್ರಕಾರ ಮನೀಷಾಡ್ದು ವಿಷ್ಣುನ ಲೈಫ್ಗು ಒಂಜಿ ಮಲ್ಲ ಗಂಡಾಂತರ ಕಾತಿತ್ತಂಡು. ಆ ಸಂಕಷ್ಟ ದಾದೆ ವಿಷ್ಣು ತನ್ನ ಮೋಕೆನ್ ಗೆಲ್ತೇನಾ ಅತಂಡ ಜ್ಯೋತಿಷ್ಯ ಗೆಲ್ಪುಂಡ ಉಂದೇ ಈ ಸಿನಿಮಾದ ಕತೆ. ಪ್ಲಸ್ ಪಾಯಿಂಟ್ಸ್: ಶ್ರೀ ವಿಷ್ಣು ಮೆರನ ನ್ಯಾಚುರಲ್ ಆಕ್ಟಿಂಗ್ ಬುಕ ಮ್ಯಾನರಿಸಮ್ ಸಕ್ಕತಾದ್ ಬೈದಂಡು. ಮುರಳಿ ಶರ್ಮಾ ಬುಕ ಬ್ರಹ್ಮಾಜಿ ಮೆರನ ಕಾಂಬಿನೇಷನ್ ಸೀನ್ ತೆಲಿಪಾ ಉಂಡು. ಸಿನಿಮಾದ ಸುರುತ ಭಾಗಡ್ದು ರೆಡ್ನೇ ಭಾಗ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಇಡೀ ಫ್ಯಾಮಿಲಿ ಒಟ್ಟಿಗೆ ಕುಲ್ತು ತೂಪುನಂಚಿನ ಎಡ್ಡೆ ಸಿನಿಮಾ ಉಂದು. ಮೈನಸ್ ಪಾಯಿಂಟ್ಸ್: ಸಿನಿಮಾದ ಸುರುತ ಭಾಗ ಒಂತೆ ನಿಧಾನ ಉಂಡು. ಮಸ್ತ್ ಆಕ್ಷನ್ ಅತಂಡ ಮಾಸ್ ಎಲಿಮೆಂಟ್ಸ್ ನಿರೀಕ್ಷೆ ಮಲ್ಪಡೆ. ಒಂದೊಂಜಿ ಲವ್ ಸ್ಟೋರಿ ಆತೆ. ಈ ಸಿನಿಮಾ ಅಮೆಜಾನ್ ಪ್ರೈಮ್ ವಿಡಿಯೋದಡುಂಡು. ಒಂದು ತೆಲುಗು ಸಿನಿಮಾ ಅಂದ್ಲಾಲು ಕನ್ನಡ, ಹಿಂದಿ, ತಮಿಳ್ ಬುಕ ಮಲಯಾಳಂ ಭಾಷೆಡು ಡಬ್ ಆತಂಡು. ಸೊ ಫ್ಯಾಮಿಲಿ ಒಟ್ಟಿಗೆ ತೂಯರೆ ಒಂದು ಬೆಸ್ಟ್ ಸಿನಿಮಾ. ಸಿನಿಮಾ ತೂದು ನಿಕ್ಲೆಗ್ ಹೆಂಚಾನ್ಸಿಂಡು ಪಂದ್ ತೀರ್ತು ಕಮೆಂಟ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮದೆ ಪೂರ್ಚಿ ಸೊಲ್ಮೆಲು.